ನಮಸ್ತೆ ಮಾತೆರೆಗ್ಲ ಎನ್ನ ಇನಿ ಫಸ್ಟ್ದ ಒಂದು ಮಿನಿ ಬ್ಲಾಗ್ ಎಂಕ್ ದಾದ ವಿಡಿಯೋ ಮಲ್ಪಡ್ ಬಂದು ಗೊತ್ತಾಗೊಂದಿತ್ತುಜಿ ಎನ್ನ ಮಾಮ ಮರುವಾಯಿ ಕಂದಿತ್ತೇರು ಅಂಚಾನ್ ಮರುವಾಯ್ದಾನೆ ಒಂಜಿ ರೆಸಿಪಿ ಮಲ್ಪುಗ ಅಂದುಲ್ಲೆ ಅಂಡ ಮರುವಾಯಿ ಸುಕ್ಕ ಅವು ಮಾತ್ರೆಗಳು ಗೊತ್ತುಂಡು ಮರುವಾಯಿ ಸುಕ್ಕ ಮಲ್ಪರೆಗ ಅಂಡ ಯಾನ್ ಫಸ್ಟ್ ಟೈಮ್ ಮಲ್ಪುನು ಎಂಕ್ ಮರುವಾಯಿ ಸುಕ್ಕ ಪೂರ ಮಲ್ಪರೆ ಗೊತ್ತುಜ್ಜಿ ಎನ್ನ ಮಾಮಿ ಪಂದು ಕೊಡ್ತೇರಿ ಇಂಚ ಇಂಚ ಮಲ್ಪು ಬಂದು ಪಂದು ಕೊರ್ಲೆಕ್ಕನೆ ಮಲ್ತೊಂದುಲ್ಲೆ ಅವು ಮರುವಾಯಿ ಸುಕ್ಕ ಹಾಪುಂಡು ಹತ್ತು ದಾದ ಹಾಪುಂಡು ಗೊತ್ತುಜ್ಜಿ ತೂಕ ಎಲ್ಲ ಒಂದು ಫಸ್ಟ್ ಟೈಮ್ ಟ್ರೈ ಮಲ್ತೊಂದುಲ್ಲೆ ಫಸ್ಟ್ ಇತ್ತೆ ಮರುವಾಯಿ ಕ್ಲೀನ್ ಮಲ್ಪುನ ಯಾನ್ ತೋಜಾವೆ ಅದ್ಬೊಕ್ಕ ಯಾನ್ ಎಂಚ ಸುಕ್ಕ ಮಲ್ಪುನೊಂದು ತೋಜಾವೆ ಬಲೆ ನಮ್ಮ ಮರುವಾಯಿ ಕ್ಲೀನ್ ಮಲ್ಪುನ ತೂಕ ಬೊಕ್ಕ ಸುಕ್ಕ ಮಲ್ಪುಗ ಒಂದುವೇ ಮರುವಾಯಿ ಒಂದು ಮರುವಾಯಿದ ಪುದರ್ದಾದೊಂದು ಗೊತ್ತುಜ್ಜಿ ಗೊತ್ತಿತ್ತು ನನಗೆ ಕಮೆಂಟ್ ಮಲ್ಪಲೆ ಇತ್ತೆ ಮರುವಾಯಿನ ಎಂಕುಲು ಓಪನ್ ಮಲ್ದ ಕೆಲವೇರು ಮರುವಾಯಿನ ಓಪನ್ ಮಲ್ಪುಜೇರು ಅಂಚನೆ ಪಾಡುವೇರು ಅವು ಬೇಯಿನಾಗ ಆಯ್ತಾ ಬಾಯಿ ಬಿಡ್ತಂಗೆ ಎಂಕುಲಿತ ಓಪನ್ ಮಲ್ತೆ ಪಾಡೊಂದಿಲ್ಲ ದಾಯಪಂಡ ಇಂಚ ಪೂರ ಪೊಯ್ಯ ಕಜಾವು ಕೆಸರು ಪೂರ ಉಪ್ಪುಂಡು ಐಕ್ ಐತೆ ನೀರು ಸ್ಟಾಕ್ ನೆಂಕುಲು ಮಿತ್ತದ ಪಾಡೊಂದಿಲ್ಲ ಪಂಡ ಅವು ಟೇಸ್ಟ್ ಬರ್ಪುಂಗೆ ಕೆಲವರಿಗೂ ಗೊತ್ತುಂಡ ಇಜ್ಜ ಗೊತ್ತುಜ್ಜಿ ಕೆಲವೇರು ಆಯ್ತಾ ನೀರನ್ನು ಪಾಡುಜೇರು ಆಂಡ ಒಂತೆ ನೀರು ಪಾಂಡ ಲಾಯ್ಕಿಗೆ ಆಯ್ತಾ ಟೇಸ್ಟ್ ಉಪ್ಪುನೇ ಐಟ್ಗೆ ಅಂಕುಲಿತ್ತ ಮಿತ್ತದ ನೀರು ಪಾಡೊಂದಿಲ್ಲ ಐಟ್ ಇತ್ತೆ ಯಾನ್ ಸುಕ್ಕ ಮಲ್ಪರೆಗ್ ಎರಡು ನೀರುಳ್ಳಿಗೆ ತಂದೆ ಮೊಕೊಂತೆ ಬೆಳ್ಳುಳ್ಳಿಗೆ ತಂದೆ ಮೊಕೊಂತೆ ಕಾಯಿ ಮುಂಚಿಗೆ ತಂದೆ ಇನ್ನೇನಿತ್ತೆ ಯಾನ್ ಕಟ್ ಮಲ್ಪುವೆ ಒಂದು ಸುಕ್ಕ ಮಲ್ಪರೆಗ್ ದೊಡ್ಡ ಮೂರು ಇನ್ನೇನು ಇಂಚ ಉದ್ದೋದ ಮೂರು ನಮ್ಮ ಕೋರೆ ಸುಕ್ಕೋಗು ಪೂರ ಇಂಚ ಉದ್ದೋದ ಮೂರುವ ಅಂಚೆನೆ ಉನೆಲ್ಲ ಉದ್ದೋದ ಮೂರೋಡು ನಮ್ಮ ಅಲ್ಲಿ ಇಂಚ ಸಪೂರ ಉದ್ದೋದ ಮೂರೋಡು ಕಾಯಿ ಮುಂಚಿಲ್ಲ ಉದ್ದೋದ ಮೂರನೆಲ್ಲ ಆಯ್ತು ಸಣ್ಣ ಸಣ್ಣ ಮೂರನೆಲ್ಲ ಆಯ್ತು ಎನ್ನ ಕಟ್ಟಿಂಗ್ ಪೂರ ಆಂಡ್ ಇತ್ತೆ ಮರುವಾಯಿ ಸುಕ್ಕ ಮಲ್ಪರೆ ರೆಡಿ ಇತ್ತೆ ಮರುವಾಯಿ ಸುಕ್ಕ ಮಲ್ಪುಗ ಫಸ್ಟ್ ನಮ್ಮ ಬನಲೆನ್ ಗ್ಯಾಸ್ ಮಿತ್ತದೀಕ ಬಲೆ ಬನಲೆ ಬೆಚ್ಚ ಆವೊಂದುಂಡು ಬೆಚ್ಚ ಆನಾಗ ನಮ್ಮ ಎಣ್ಣೆ ಪಾಡುವ ಅವು ಎಣ್ಣೆ ಅಂತೆ ಬೆಚ್ಚ ಆವಡು ಇಂಕ ಏತು ಎಣ್ಣೆ ಪಾಡೋಡು ಬಂದ್ಲ ಗೊತ್ತುಜ್ಜಿ ಒಡ್ರಾಸೆ ಒಂದು ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚ ಆವೊಂದುಂಡು ಎಣ್ಣೆ ಬೆಚ್ಚ ಆನಾಗ ಸಾಸೆಣ್ಣೆ ಪಾಡುವೆ ನಾನು ಅವು ಎಣ್ಣೆ ಬೆಚ್ಚ ಆತುಜಿ ತೋಜೋಡು ಪುಡ ಒಂದಿಜ್ಜಿ ಮರುವಾಯಿ ಸುಕ್ಕ ಮಾತ್ರೆಗ್ಲ ಮಲ್ಪರೆ ಬರ್ಪುಜಿ ಬಂದತ್ತು ಅಂಡ ಯಾನ್ ಫಸ್ಟ್ ಟೈಮ್ ಮಲ್ಪುನು ಅಂಚಾದ ನಿಗಲೊಟ್ಟಿಗೆ ಶೇರ್ ಮಲ್ಪುಗ ಬಂದು ಯಾನ್ ತೋಜವನು ಇತ್ತೆ ಸಾಸೆಣ್ಣೆ ಪುಡ ಒಂದುಂಡು ನಾನು ಪಾಡ್ನೆ ಚೂರು ಬೇಗ ಅಂಡು ಅವು ಎಣ್ಣೆ ಬೆಚ್ಚ ಆತುಜಿ ಇತ್ತೆ ಬೆಚ್ಚ ಅವ್ರೆ ಶುರು ಆಯ್ನ ಮಾತ್ರ ಅವು ಸಾಸೆಣ್ಣೆ ಪುಡನಾಗ ನಮ್ಮ ಕಟ್ ಮಾಡಿಟ್ಟಿನ ನೀರುಳ್ಳಿ ಬೆಳ್ಳುಳ್ಳಿ ಅಥವಾ ಕಾಯಿ ಮುಂಚಿ ಪಾಡೋಡು ಇದಕ್ಕೆಲ್ಲ ಕಾಯಿ ಮುಂಚಿ ಬೋಡ ಅಂದ ಪಾಡ್ಲೆ ಇಂಚಿನ ಮಲ್ಲೆಜ್ಜಿ ಖಾರ ಜಾಸ್ತಿ ಬೋಡಿತ್ತಂದ ಇಂಕುಲಂತೆ ಖಾರ ತಿಂಚಿನ ಜಾಸ್ತಿ ಅಂತ ನಾನೊಂದು 4 ಕಾಯಿ ಮುಂಚಿ ಪಾಡೋಂಡೆ ಒಂದು ಫ್ರೈ ಆವಡು ಬೋಡನ ಚೂರು ಸ್ಲೋದಿಲೆ ಇದು ನಾವು ಕಲಿಸುದು ಚೂರ ಫ್ರೈ ಆವಡು ಯಾನು ನೆಕ್ಕು ಶುಂಠಿ ಪಾಡ್ದುಜಿ ಬೆಳ್ಳುಳ್ಳಿ ಅಂಡ ಪಾಡ್ದೆ ನೆಕ್ಕು ಶುಂಠಿ ಪಾಡೋದು ನೆಕ್ಕು ಒಂತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋದಿಲ್ಲ ಯಾನು ನೀವು ಶುಂಠಿ ಇಂಚಲ ಪಾಡೋರಿ ಪೇಸ್ಟ್ ಮತ್ತು ಪಾಡೋಡೆ ಕಂದಾಲ ಇಜ್ಜಿ ಇತ್ತೆ ಒಂದು ನೀರುಳ್ಳಿ ಕಾಂಡು ಕೆಂಪು ಕಾಂಡು ಇತ್ತೆ ನಮ್ಮ ರೆಡಿ ಮಲ್ತಿತ್ತು ನಮ್ಮ ಮರುವಾಯಿ ಪಾಡ್ಗ ಮರುವಾಯಿ ಒಗ್ಗರಣೆ ಚೂರು ಬೇಯೋಡುಗೆ ಇತ್ತೆ ನಮ್ಮ ಮರುವಾಯಿ ಕೊಂತೆ ಉಪ್ಪು ಪಾಡ್ಗ ಉಪ್ಪು ಪಂಡ ಏತು ಬೋಡ ಉಪ್ಪು ಪಾಡೋಡು ಉಪ್ಪು ಬೊಕ್ಕಲ ಪಾಡೋಲಿ ಕಮ್ಮಿ ಅಂಡ ಏತು ಬೋಡ ಉಪ್ಪು ಪಾಡಿ ಉಪ್ಪು ಪಾಡ್ದು ಮಿಕ್ಸ್ ಮಾಡ್ತದೆ ಮರುವಾಯಿ ಚೂರು ಒಗ್ಗರಣೆ ಬೇಯಡು ಮಿಕ್ಸ್ ಮಾಡ್ತಾರೆಲ್ಲ ಆಗೊಂದಿಚ್ಚಿ ಬಾರಿ ಬಂಗ ಒಂದು ಫಸ್ಟ್ ಟೈಮ್ ಮಾಡ್ಕೊಂಡು ಇಂಚೆನೆ ಐತೆ ಐಕೆ ಆಯ್ತು ಕೈತಾರೆ ಕೋಡು ಬಂತಿನ ತಿನ್ನೋದು ಇದು ಒಂತೆ ಚೂರು ಬೇಯಡುಂದು ಬೇತಿ ಪಕ್ಕ ನಮ್ಮ ಮಸಾಲ ಪಾಡ್ದು ನೆಕ್ಕು
ಎಂಕೈಕ್ ಮಂಜೋಲ್ ಪಾಡ್ರೆ ನೆನಪುಂಡು ಮಂಜೋಲ್ ಪಾಡೋದಿಲ್ಲ ಎಂಕಿತ್ತೆ ಒಂದು ಬೇಯ್ತುಂಡ ಇಜ್ಜ ಕಂದದ ಅದಂದು ಗೊತ್ತಾವೊಂದಿಜ್ಜಿ ಎಂಕ ಮಸಾಲ ಪಾಡೋಡ ಬುಚ್ಚ ಅಂತ ಗೊತ್ತಾವೊಂದಿಜ್ಜಿ ಪರಿಮಳ ಬರ್ಪುಣು ಅಂತ ಬೇಯ್ತುನುಂದು ಎನ್ನುವೆ ಮತ್ತೆ ಮಸಾಲ ಪಾಡ್ಗ ಗೊತ್ತುಜ್ಜಿ ದಾದಾ ಅಪ್ಪನ ಬಂದು ಮತ್ತೆ ಮಸಾಲ ಪಾಡೊಂದುಲ್ಲೆ ನೆಟ್ ಒಂದು ಈನತ್ತ ಮಸಾಲ ಈನಪುರ ಪಾದಿರ ನಿಂಗೆ ಗೊತ್ತುಜ್ಜಿ ಮಾಮಿ ಎಂಕ್ ರೆಡಿ ಮಂತ್ ಕೊಡ್ದು ಪೋತೇರು ನೆಕ್ ನಮ್ಮ ಕೋರಿಗೆ ಪೂರ ಎಂಚ ಮಸಾಲ ಮಲ್ಪುವ ಅಂಚನೆ ಮಸಾಲದ ಲೆಕ್ಕ ಪರಿಮಳ ಬರೋದುಂಡು ಅಂಚಾದ ಇಂಕ ನಿಕ್ ದಾದ ಪಾಡ್ದಿರಂದು ಗೊತ್ತುಜ್ಜಿ ಎಂಡಕ್ಕೆ ಏನೊಡ್ಚಿ ಒಂದು ಮಸಾಲ ದಾದ ಪೂರ ಪಾಡ್ದಾರ ತಂದು ಅವು ಮಾಮಿಡನೆಗೆ ಏನೋಡಾವೆ ನಾನು ಮತ್ತೆ ಒನ್ನೇನೆ ನಾನು ಪಾಡುವೆ నేను ಪೂರ ಪಾಡು ಬಂತೇರು ಪೂರ ದೊರ್ತೊಂದುಲ್ಲ ಇತ್ತೆ ನಾನು ಇಟ್ಟೆ ಮಿಕ್ಸ್ ಮಾಡ್ಕೊಂಡು ಮಿಕ್ಸ್ ಮಾಡ್ಕೊಂಡಾಗ ಆಯ್ತಾ ಮಾಸ ಕಾಲ್ರೆ ಬಲ್ಲಿ ಬಂತೀರು ಆಂಡ ಎಣ್ಣೆ ತುಂಜಿ ಮರವ ಇಡ್ಲ ಮಾಸ ತೋಜೊಂದಿದ್ದು ಪೂರ ಕಾಲ್ದು ತೋಜೋದು ಇತ್ತನಕ್ಕೆ ನಾನು ತಾರಾಯಿ ಪಾಡೊಂದಿಲ್ಲ ನಿಗಲಿಗೆ ಏತು ತಾರಾಯಿ ಬೋರ್ಡ್ ಆಟ್ ಪಾಡ್ಲೆ ನಿಗಲಿ ಬೊಕತಗಳಿಗೆ ಮಸ್ತ್ ಆಯ್ತಾ ತಾರಾಯದ ಪೂ ತಿಂದ್ರೆ ಬೋರ್ಡ್ಕಿಂತ ಜಾಸ್ತಿ ಪಾಡೋಲಿ ತಾರಾಯಿ ಇಂಕುಲು ಈತ ಪಾಡ್ದ ಇನ್ನು ನಾನು ಈತಿಗೆ ಎತ್ತು ಕೊಡ್ತೇರು ಅಂಚದೆ ನಾನು ಈತೆ ಪಾಡೊಂದಿಲ್ಲ ನಿಗಲಿ ಒಂದು ಜಾಸ್ತಿ ಬೋರ್ಡ್ ಅಂತ ಜಾಸ್ತಿಲ ಪಾಡೋಲಿ ಇದಕ್ಕೆ ಮಿಕ್ಸ್ ಮಾಡ್ತದ ಮಿಕ್ಸ್ ಮಾಡ್ಪಡೆಗೆಲ್ಲ ಒಂದಿಜ್ಜಿಂದು ಬರೀ ಬಮ್ಮೂಡೆ ಮಿಕ್ಸ್ ಮಾಡ್ಕೊಂಡಿಲ್ಲ ಪೂರ ತಿಟ್ಟೆ ಬೂರುಂಡು ಎನ್ನ ಮಸಾಲ ಪೂರ ಅಲ್ಲ ತುಳು ತಿಟ್ಟು ಬೂರ್ನದು ಅಂತೀನಿ ಏನು ಪಿಜ್ಜಿದು ಇಂಚ ಪಾಡು ದಕ್ಕರವೆಲ್ಲಿ ಉಪ್ಪು ತೂದು ಪಾಡ್ಲೆ ಕೊಂಚೂರು ಉಪ್ಪು ಕಮ್ಮಿ ತಲಕ ತೋಜುಂಡು ಬೊಕ ಯಾನು ಈನ ಅಟ್ಲಿ ಮಾಡ್ಕೊಂಡಲ್ಲ ಎಣ್ಣೆ ಉಪ್ಪು ಅಂತ ಜಾಸ್ತಿ ಆಮೇಲೆ ಎಂಕ್ ಉಪ್ಪು ಕಮ್ಮಿ ತೋಜುಂಡು ಅಂತ ಉಪ್ಪು ಪಾಡೊಂದಿಲ್ಲ ಉಪ್ಪುದ ಕಸ ಹಾಕೊಂಡ ಏನಂದು ಗೊತ್ತುಜ್ಜಿ ಮಾಮಿ ಪನ್ಪೇರು ಟೇಸ್ಟ್ ತೂದು ಇಂಚ ಹಾಕುಂಟಂದು ಎಂಚೆಲ್ಲ ಎನ್ನ ಒಂಜಿ ಮರುವಾಯಿ ಸುಕ್ಕ ಆಂಡ್ ಗೊತ್ತುಜ್ಜಿ ಉಪ್ಪು ಚಪ್ಪೆ ಉಂಡ ಖಾರ ಟೇಸ್ಟ್ ತು ಯಾಡಲಿಂಗ್ ಟೇಸ್ಟೇ ಗೊತ್ತಾವುಂದಿಜ್ಜಿ ನಾವು ಮರುವಾಯಿ ಸುಕ್ಕ ಲಾಯ್ಕ ಆಂಡ ಅತ್ತವು ಮರುವಾಯಿ ಸುಕ್ಕದ ಲೆಕ್ಕ ಆತನ ಹೆಜ್ಜೆ ಗೊತ್ತುಜ್ಜಿ ತೂಕ ಮಾಮಿಡಕೇನು ಎಂಚ ಆತನಂದು ಟ್ಯಾಂಡ್ ತುಲೆ ಗೈಸ್ ಎನ್ನ ಮರುವಾಯಿ ಸುಕ್ಕ ರೆಡಿ ತುಲೆ ಫೈನಲ್ ಆದ ಎನ್ನ ಮರುವಾಯಿ ಸುಕ್ಕ ರೆಡಿ ಆಂಡ್ ಎಂಚ ಆತನಂದು ಗೊತ್ತುಜ್ಜಿ ಇತ್ತ ಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ರೆ ಉಂಡು ಅವು ಎಂಕ್ ಮರುವಾಯ್ದ ಟೇಸ್ಟ್ ಲೆಕ್ಕ ಬೈದುಜಿ ನನ್ನ ಮಾಮಿ ಪನ್ಪೇರು ಅವು ಮರುವಾಯ್ದ ಟೇಸ್ಟ್ ಬೈದುಂಡ ಅದು ಮರುವಾಯ್ದ ಸುಕ್ಕ ಆತುಂಡ ಅತ್ತು ಈನ ಆತನಿಂದ ಆಡ್ ಪನ್ಪೇರು ತೂಲೆ ಎನ್ನ ಮರುವಾಯ್ದ ಸುಕ್ಕ ಲಾಸ್ಟ್ಗಲ ಆಂಡ್ ಫಸ್ಟ್ ಟೈಮ್ ಮಲ್ತೀನಿ ಈನ ಆತನಿಂದು ಗೊತ್ತುಜ್ಜಿ ಮಾಮಿ ಸುಕ್ಕ ಎಂಚ ಆತುಂಡು ಮರುವಾಯ್ದ ಲಾಯ್ಕ್ ಆತುಂಡು ಆಯ್ತ ಮಾಸ ಪೂರ ತಾಲ್ಪೊತ್ತುನು ಅವು ಬೇಯ್ದಿನ ಹೆಚ್ಚಾತುನು ಆತೆ ಬೊಕ ಪೂರ ಲಾಯ್ಕ್ ಆತು ಬೊಕ ಪೂರ ಲಾಯ್ಕ್ ಇತ್ತುನು ಉಪ್ಪು ಪುಲಿ ಮುಂಚಿ ಪೂರ ಸೋಕ್ ಆತುನು ಆತೆ ಎನ್ನ ಮಾಮಿಗೂ ಎನ್ನ ಮರುವಾಯಿ ಸುಕ್ಕ ಇಷ್ಟ ಅಂಡ್ ಇನಿತ ಎನ್ನ ಕಿಂಜ ಮಿನಿ ಬ್ಲಾಗ್ ನಿಗಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಯಾನು ನಿಗಲಿಗೆ ನನ್ನ ಕುಡೊಂಚು ವಿಡಿಯೋ ತಿಕ್ಕುವೆ ಬಾಯ್ ಬಾಯ್.